ಹಾಯ್ ಮಾತಿರಿಗ್ಲಾ, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. 2 ದಿನ ಉಂಡು ವ್ಲಾಗ್ ಮಲ್ಪಂತೆ ಅಂಚ ಇತ್ತೆ ಲಾಗ್ ಮಲ್ತೊಂದುಲ್ಲೆ ಪೇಟೆಗೆ ಹೋಗಂದ್ರಲ್ಲ ಅಂಚ ಇನ್ನು ಜಿಲ್ಲೆಡೆ ಲಾಗ್ ಮಲ್ಪಂದ ಅಂಚ ಪೇಟೆಗೆ ಬರೋ ಒಂಚೂರು ತರಕಾರಿ ಅಮ್ಮಗೆ ಮಾತ್ರ ಮತ್ತೆ ಇರುತ್ತೆ ಅಂಚವ್ರ ಪೇಟೆಗೆ ಬರ್ತಾನ ಅಂಚನೆ ನಾ ಇನ್ನು ಮತ್ತೆ ತಂದು ಸೀದಾ ಪೋಡು ಇಲ್ಲ ಫ್ರೆಂಡ್ಸ್ ಎಂಕ್ಲೈತೆ ಪೇಟೆ ಮತ್ತೆ ಓದೋತ್ತ ಗಾಯ್ತ ಮತ್ತೆ ತೊಂದೆ ಬಂದು ತೊಯ್ಕೋವೆ ತರಕಾರಿ ಮತ್ತೆ ಇರುತ್ತೆ ನಿಂಗೆ ಗಾಯ್ತ ಮತ್ತೆ ತೊಂದೆ ತೊಯ್ಕೋವೆ ಇಂದು ಅಮ್ಮಗೆ ಮಾತ್ರೆ ಇಂದು ರಡ್ಡು ಮಾತ್ರೆ ಮುಗಿದಿತ್ತು ನಂಚ ಇರುವ ಕೊಂತೆ ಇರುವ ದಿನಕ್ಕುಂಟು ನನ್ನ ಬಾಕಿತ ಮಾತ್ರೆ ಮುಗೀತು ಜಂಚ ಹೂ ಅಲ್ಪ ನಿಂದು ಬುಕ್ಕ ಪುಳಿಯೋಗರೆ ಪೌಡ್ರು ಬುಕ್ಕ ಒಂಜಿ ಜೋಳ ಐತೊಂಡೆ ಅವು ಬುಕ್ಕ ಬೈಯಾಗ ದದ ಫ್ರೈ ಮನ್ಕೊಡು ಅದಕ್ಕೋಸ್ಕರ ಅದಕ್ಕೆ ಕೆರೆಂಗ್ ತುರೆ ಮನೋಲಿ ಇದಕ್ಕೆ ನೀರುಳ್ಳಿ ಕಾಯಿ ಮುಂಚಿ ಅದು ಇದು ಇತ್ತುಂಡು ಈಟೆ ಕೊಂತುನ ಕಾವೈತೆ ಒಂಜಿ ಸ್ಟಿಕ್ದೇ ತೊಂಡ ಈತ ಮಾತದೆ ತೊಂದು ಸೀದಾ ಬತ್ತ ಬೊಕ್ಕ ಸ್ಟಿಕ್ ಮಾತಾಡ್ತದೆ ಸ್ಟಿಕ್ದೇ ತೊಂಡೆ ಒಂದು 5 ರೂಪಾಯಿದ ದೊಂಬದ ಅಂಚಂದ್ರ ಅಂಚ ನಾನು ಒಂಚೂರು ಕೊಡ್ತೆ ವನಸ್ ಮಂತದ ಆಯ್ ಬುಕ್ಕ ಏನು ಬುಕ್ಕ ತಿಕ್ಕುವೆ ಗಾಯ್ಸ್ ಮುಲ್ಪ ತೂಲಿ ಕಲಿಕ ಆಪೆದಿಲ್ಲದಗ್ಲು ಪಾಯಸ ಕೊಂತು ಕೊಡ್ತೇರು ಯುಗಾದಿದ ಲೆಕ್ಕಡು ಪಾಯಸ ಐತೆ ಪಡ್ಸೊಂದುಲ್ಲೆ ಇಂಕ್ ಸ್ವೀಟ್ ಪಂಡ ಚೂರು ದೂರನೇ ಬಟ್ ಏನು ತಿನ್ಪುಜಿಂದಿಜ್ಜಿ ಯುಗಾದಿದ ಲೆಕ್ಕಡು ಕೊರ್ನ ಆಪೆದಿಲ್ಲದ ಆಂಟಿ ಅಂಚ ಇಂಕ್ ಟೇಸ್ಟ್ ಮನ್ಪುಕ ಪಂಡ ಅಂಚ ಮತ್ತೆ ತಿನ್ನೋಡು ಪಾಯಸ ತಿನ್ನೋಡತ್ತ ಬರೋಡ್ರು ಗೈಸ್ ಇತ್ತೆ ನಾನು ಪಾಯಸ ಬರೋಂದುಲ್ಲೆ ಇಂಕ ಪಾತೆರಾಗ ಒಂದಿಜ್ಜಂಡು ತಾಯಿ ಪಂಡ ಜೋರು ಇಲ್ಲಡು ನೆರ್ದಿತ್ತೇರು ಅಂಚ ಅದು ಇಂಕ ಬೇಜಾರಾದಿತ್ತಲು ಅಂಚ ನಾನು ಪಾತೆಂಡ ಏನು ವೀಡಿಯೋಡೆ ಬುಲ್ತುದ್ವೆ ಸೊ ಇಂಕ ಲಾಗೋಡ್ ಇಂಕ ಬುಲಿಪೆರೆಗೆ ಸ್ಟೇಜಿ ಇತ್ತೆ ಅಂದತ್ತು ನನ್ನ ದುಂಬುಗ್ಲೇನೆ ಎಪ್ಪಗ್ಲ ಬುಲಿಪೆರೆ ಬಲ್ಲಿನಿ ಅಂತಂದೆ ಅದಕ್ಕೋಸ್ಕರ ಅನ್ಕೋ ಪಾತೆರ್ಜಿ ಅಂಚ ಪಾಯಸ ಅಂತೂ ಭಾರಿ ಗೊತ್ತೊಂದುಂಟು ಅಂಚ ಪಾಯಸ ಕೊರ್ನೆ ಇನ್ನು ರಪ್ಪ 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 ಪರೋ ಒಂದಿತ್ತೆ ಅಂಚ ಮನಸ್ಸುಲ್ಲ ಆತು ಸರಿಚಂಡು ಪಾಯಸ ತಿನ್ಪುನೆಗ್ ದಲ ಮನಸ್ಸು ಸರಿ ಬೋಡುಂತಿಜ್ಜಿ ಇಂಕ್ ತಿನ್ಪುನೆಗ್ ಇಂಕ್ ದಾಲಜ್ಜಿ ಬಟ್ ಇಂಕ್ ಪಾತೆರ್ರಾಗ ಇಂಕ್ ಆಪುಜಿ ಪಾತೆಂಡ ಎನ್ನ ಬುಲಿಪುವೆನೆ ಬುಕ್ಕ ಇಂಕ್ ದುಃಖ ದೀಪುನಗ ಅಂಚ ಆಪೆದಿಲ್ಲದಕ್ಲು ಕೊರ್ನ ಪಾಯಸ ಅಂತೂ ಮಸ್ತ್ ಪಂಡ ಮಸ್ತ್ ಶೋಕ್ ಇತ್ತಂಡು ಒಂಥರ ಪರಿಮಳ ಬರೋಂದಿತ್ತುಂಡು ಅಂಚ ಸೂಪರ್ ಆದಿತ್ತುಂಡು ಬಟ್ ಯಾನು ಮಸ್ತ್ ಚೀಪೆಲ್ಲ ಆದಿತ್ತುಂಡು ಇಂಕ್ ಜಾಸ್ತಿ ಚೀಪ್ ಇಂಕ್ ತಿನ್ರಾಗ ಆಪುಜಿ ಒಂಚೂರು ಚೀಪೆ ದೂರ ಖಾರ ಪಂಡ ಇಂಕ್ ಮಸ್ತ್ ಪಂಡ ಮಸ್ತ್ ಇಷ್ಟ ಖಾರ ಏನು ಏತು ಕೊಂಡ್ಲೆ ಅಂತಿನ್ವೆ ಪಂಡ ಮಸ್ತ್ ಖಾರ ಇಂಕ ಅವು ಚಿಲ್ಲಿ ಚಾಲೆಂಜ್ ಇಂಕ ಸಾಕಾತುಂಡು ಆತ ಖಾರತ್ತು ಎಂಕಲೆಗ್ ಕುಡೊಂಜಿಲ್ಲದಕ್ಲು ಕ್ಷೀರ ಕೊಂತು ಕೊರಿಯರು ಅವಲ ಮಸ್ತ್ ಚೀಪ್ ಇತ್ತುಂಡು ಇಂಕ ಪಾಡೊಂದಾಯಿ ಬುಕ್ಕ ದಾಯಿ ಆತ ಪಾಡೊಂಡೆ ಬಂದಾಂಡೆ ಪಂಡ ಮಸ್ತ್ ಚೀಪ್ ಇತ್ತುಂಡು ತುಪ್ಪದ ವಾಸನೆ ಅಂತೂ ಮುಖಕ್ಕೆ ಹಾಕೊಂಡಿತ್ತುಂಡು ಅಂಚ ಸೋಕಿತ್ತುಂಡು ಏನು ಪಾಡೊಂದೇನು ಮಾತ್ರ ತಿಂದೆ ಎಂಕಲೆಗ್ ಯುಗಾದಿಗೆ ದಾಲ ಸ್ಪೆಷಲ್ ಇಜ್ಜಿ ಮನೋಲಿ ಪಲ್ಯ ಮಲ್ತನ ಮಾತ್ರ ಮುಂಡ ಬೇತೆ ದಾಲ ಸ್ಪೆಷಲ್ ಇಜ್ಜಿ ಗೈಸ್ ಎಂಕ ಕೋಡೆ ವೀಡಿಯೋನೇ ಮನ್ಪೆರಾಯ್ಜಿ ಅಮ್ಮನೆ ರೋಲ್ ಇತ್ತೇರ ಅಜ್ಜ ಎಂಕ್ ಎರಲ ನೆಂಡುಂಡಾತ ಬುಕ್ಕ ಎಂಕ್ ಪಾತೆರ್ರಾಗ ಆಪುಜಿ ಅವು ದುಃಖ ಬತ್ತದು ಏನು ಬುಕ್ಕ ಬುಲಿಪ್ಪುನ್ನೆ ಪಾತೆರ್ನಾಗ ನಾನು ಸಮಾಧಾನ ಅನ್ಪೆರತ್ತನ ಜೋರು ಬುಲಿಪುವೆ ಪಾತೆರ್ಲ ಏನು ಜೋರು ಬುಲಿಪು ಎಂಕ ಆಪುಜಿ ಅಂಚ ಏನು ಕೋಡೆ ವೀಡಿಯೋ ಮಾತ್ರ ಮಂತೆ ಇಕ್ಕ ನನ್ನ ವಾಯ್ಸ್ ಯಾನೆ ಇದು ಬುಕ್ಕ ಎಡಿಟ್ ಮನ್ಪನಾಗ ಪಾಡ್ನು ಅಂಚ ಎಂಕ ಪಾತೆರ್ರಾಗೆ ಆಪುಜಿ ಅಂಚ ಬುಕ್ಕ ಏನು ಬುಲಿಪ್ಪುಲ್ನ ಬೇಗ ಒಂಜಿ ಎಂಕ್ ಚೂರು ಪನ್ನೀರ ಗೊತ್ತಿಜ್ಜಿ ಏನು ಬೇಗ ಬೇಜಾರಾಪುನಲ್ಲ ಬೇಗ ಎಂಕ್ ಏನು ಬುಲಿಪ್ಪುಲ್ನ ಬೇಗ ಅಂಚ ಎಂಕೋಡೆ ವೀಡಿಯೋನೇ ಮನ್ಪೆರ ಗಾಯ್ಜಿ ಏನು ಬೇಗ ಎಮೋಷ್ನಲ್ ಆಪುನ ಪಂಡ ಎಂಕ್ ಬೇಜಾರಾಪುನ
ಇಲ್ಲದಾಗಲಿ ಇಂಕ ಕ್ಲೋಸ್ ಆಯ್ನಾಗ್ಲಿ ಒಂಚೂರು ಏನಾಡ ಕೋಪ ಅಂತ ನಂಗೆ ಬುಕ್ ತಡೆ ಉಂಟ್ರ ಆಪುಜಿ ಎನ್ನ ಫ್ರೆಂಡ್ಸ್ ಅದಿಪ್ಪವು ಎಂಕ 6th 7th 8th 9th ಅಪ್ಪಗಾಲ ಎಂಕ ಅನುಭವ ಆತಂಡು ಅಡ್ತಕ್ಕ ಇದು ಇಲ್ಲದಕ್ಲಾತೆ ಎಂಕ ನೆರ್ಂಡಾವಡ್ ದಾದಾಂಚನೆ ಇನ್ನು ಮಂತನ ಎಂಕ ಪಕ್ಕ ಬುಲ್ಪೆರಾರ್ಪುಂಡು ಬುಕ್ಕ ಏನು ಇಲ್ಲಾರ್ದು ಬುಕ್ಕೊಂಜಿ ಇತ್ತೆ ಬಿನ್ನೇರ್ಲಡೆ ಪೋಪುನಂಡ ಅಪ್ಪಗಾಲ ಎಂಕೊಂಜಿ ಓರು ಬುಲಿಪೆರಾರ್ಪುಂಡು ಎಂಕ ಅವು ಆಪುಜಿ ಎಂಕೊಂಜಿ ಬುಲಿಪುರ ಒಂಜಿ ಏನ ವೀಕ್ನೆಸ್ ಅಂತ ಪನೊಲಿ ಅಂಚೆ ನಮ್ಮ ವೀಕ್ನೆಸ್ನ ಎರಡ್ಲ ಪನ್ಯಾರ ಬಲ್ಲಿ ಪನ್ಪೆರಂಡ ಎನ್ನ ಬುಲಿಪುನೊಂಜಿ ಮಲ್ಲ ವೀಕ್ನೆಸ್ ಎನ್ನ ಬಾಯ್ಡ್ ಓಲೆ ಎಂತುಜಿ ದಯಮಣ್ಣೆನ ಮಲ್ಲ ಬಾಯ್ ಅಂಚ ಎಂಕಲ್ಲ ಎಲ್ಲಡ ಪಂಡೊಂದಿಪ್ಪೇರು ನಿಕ್ ಅಕ್ಕ ಜಾಸ್ತಿ ಪಂಡೊಂದಿಪ್ಪಲೆ ನಿನ್ನ ಒಂಜಿ ಮಲ್ಲ ಬೊಂಬೈ ಮಾರೈತಿ ನಿನ್ನ ಬಾಯ್ಡ್ ಒಂಜಿಲ ಸತ್ಯ ಉಂತುನ್ನೆಜ್ಜಿ ಪೂರ ಪಂಡದು ಬಿಡುಪ ಪನೋಡ್ಚಿ ಪಂಡ ಇನ್ನು ಪನ್ಪುನ್ನಿ ಇಂದು ಪಂಡ ಎಂಕ್ ಸೀಕ್ರೆಟ್ ಮೇಂಟೈನ್ ಮನ್ಪೇರ್ನೆ ಆಪುಜಿ ಇತ್ತೆ ಏಟ ಪಂಡು ಜನ ಏನು ಕೆಲವೊಂದು ವಿಷಯನ ಏನ ಅಕ್ಕ ಏನ ಕ್ಲೋಸ್ ಫ್ರೆಂಡ್ ಮುಗುಲ್ ರಡ್ಡು ಜನಂಟ ಏನು ಪನ್ಪೇನೆ ಅಂಚ ಕೆಲವು ಫ್ರೆಂಡ್ಸ್ ಇಪ್ಪೇರು ಪಂಡ ಎಂಕ್ ಒಂಜಿ PUC ಹಿಡ್ದು ಬುಕ್ ಒಂಜಿ ಬಾರಿ ಎಡ್ಡೆ ಫ್ರೆಂಡ್ಸ್ ತಿಕ್ಕದೇರು ಅಂಚಿನಾಗ್ಲೊಟ್ಟು ಪೂರ ಏನು ದಿಂಜ ಪೂರ ವಿಷಯನ ಏನು ಶೇರ್ ಮಲ್ತೊಂಬೆ ಅಂಚ ಶೇರ್ ಮಲ್ತೊನೋಡುಂದು ಆಪುಂಡು ಅಂಚಿನಾಗ್ಲೊಟ್ಟು ಪಂಡ ಅಕ್ಲು ನಮ್ಮ ಮಾತಂದು ಎಟ್ಲ ನಮ್ಮ ಒಟ್ಟಿಗೆ ಇಪ್ಪಿರತ್ತ ಅಂಚಿನಾಗ್ಲೊಟ್ಟು ಏನು ಮಾತ್ರ ಅಂಚ ಶೇರ್ ಮಲ್ತೊನ್ನ ಬುಕ್ಕ ಎನ್ನ ಅಕ್ಕಟ ಪಿಂಟ್ರು ಪಿನು ಒಂಜಿ ಬಿಡಂದೆ ಪೂರ ವಿಷಯ ಪನ್ಪೆ ಎನ್ನ ಫ್ರೆಂಡ್ಸ್ ಇರ್ದು ಜಾಸ್ತಿ ಅಂಚ ಎನ್ನ ಒಂಜಿ ಸೀಕ್ರೆಟ್ ಮೇಂಟೈನ್ ಮನ್ಪೇರ್ನೆ ಆಪುಜಿ ಏರೆಡ್ಲ ಪನ್ನೆರ ಬಲ್ಲಿಂದ ಎಂತ ಒಂದಿಪ್ಪೇನೆ ಬಟ್ ಅವು ಏನು ಅಕ್ಕಡ ಹತ್ತ ನನ್ನ ಬೆಸ್ಟ್ ಫ್ರೆಂಡ್ ಏನು ಪಂಡದು ಬಿಡ್ಪೆ ಅಂಚ ಮಲ್ಲ ಬೈ ಅನ್ನ ಸೊ ಇಲ್ಲಡು ಅಕ್ಕ ಅವಡ ಅಮ್ಮ ಅವಡ ಎಂಕ ನೆರ್ನಾಗ ತೀರ ಎಂಕ ಬೇಜಾರನಾಗ ಏನು ಬೊಲ್ತದೆ ಬಿಡ್ಪುನ ಅಂಚ ಕೋಡೆಲ್ಲ ಅಂಚನೆ ಅಂಡು ಎಂಕ್ ತೀರಾ ಪಂಡ ತೀರಾ ಬೇಜಾರಂಡು ಎಂಕ್ ಬುಕ್ಕ ಏನು ಎಂಕ್ ಜಾಸ್ತಿ ಬೇಜಾರಂಡು ಏನು ಬುಲಿಪುನ್ನೆ ಬುಕ್ಕ ಏನು ಮನ್ಪೇರ ಹೋಗ್ಜಿ ನೆರ್ರಾಗ್ಲ ಹೋಗ್ಜಿ ಪಾತೆರ್ರಾಗ್ಲ ಹೋಗ್ಜಿ ಬುಕ್ಕ ಎಂಕ್ ಸಮಾಧಾನ ಆಯ್ ಬುಕ್ಕ ಏನೇ ಪಾತಿರ್ವೆ ಈ ಜನಕ್ಲ ಪಾತೆರ್ನ ಏನು ರೆಸ್ಪಾನ್ಸ್ ಮನ್ಪೆ ಅಂಚ ಪಂಡ ಇಲ್ಲದಕ್ಲ ನೋಟಿ ಏನು ನಿಷ್ಟ್ರಾಯರ ತುಪ್ಪುಜಿ ಏನು ಎಂಕ ಏ ಪಾಂಡ್ಲ ನಮಕ್ ಬೋಡೇನೆ ಇಲ್ಲದಕ್ಲೇತ ಅಂಚ ಇಲ್ಲದಕ್ಲೊಟ್ಟು ಏನು ಹೊಂದೊಂದು ಪೋಪೆ ಏನು ಪಿದಾಯ್ದಕ್ಲೇಗ ನಮ್ಮ ಒಂಚೂರು ಜೋರು ಬೋಡಾಪುಂಡು ದಯ ಪಂಡ ನಮ್ಮೈತೆ ಸಸಾರ ಪುಂಡೈತೆ ಇಂಕಲ್ನ ಇಲ್ಲಾಡ್ಲ ಅಂಚನೆ ಏನ ಸ್ಟೋರಿ ಬೇತೇನೆ ಪನ್ಪೆ ಬೇತೆ ಲಾಗಡ್ ಐನು ಈ ಲಾಗಡ್ ಪಂಡವು ಪಂಡದು ಮುಗಿಯಂದು ಜನ ಏನು ನೆಕ್ಸ್ಟ್ ಒಂಜಿ ಏನು ಹೈಸ್ಕೂಲ್ದ ಬಗ್ಗೆ ಒಂಜಿ ಸ್ಟೋರಿ ಪನ್ಯರುಂಡು ಅಂಚನೆ ಕೆಲವು ಸ್ಟೋರಿ ಪನ್ಪುಂಡು ಐನೊಟ್ಟಿಗೆ ಏನು ಪನ್ಪೆ ಕೋಡೆ ಯುಗಾದಿ ಅತ್ಲ ಇಂಕ್ ದಾಲ ಪಾತೆರ್ರಾಗ ಐಜಿ ದಿಂಜ ಬೇಜಾರ ಒಂದಿತ್ತಂಡು ಇಂಕ್ ಇಲ್ಲಡೊಂಚೂರು ನೆರಿಯರು ಅಂಚಾದ್ರ ಇಂಕ ಆಯ್ಜಿ ಪಾತೆರ್ರಾಗ ಇಂಕ್ ಬುಕ್ ಏರಲ್ಲ ನೆರ್ಂಟ ಬುಕ್ ಇಂಕ ಆಪುಜಿ ಏನು ಬುಲಿಪ್ಪುನ್ನೆ ಬುಕ್ ಇಂಕ್ ದುಃಖ ತಡೆಯರ ಆಪುಜಿ ಅಂಚ ಏನು ಬೊಲ್ತದೆ ಬಿಡ್ಪೆ ಅಂಚ ಬೊಕ್ಕ ಇಲ್ಲದಕ್ಲೆಗ ಏನ ಆತೊಂಜಿ ತಿರ್ಗದ ಪಾತೆರುಜಿ ಇಂಕಲ್ನ ಇಲ್ಲಡಿ ಇಪ್ಪುನ 4 ಜನಟ್ ತಿರ್ಗದ ಪಾತೆರನ್ನ ಪಂಡ ಒಂಚೂರು ಯಾನೆ ಪಾತೆರು ಚಿಂದಾಲೆಜಿ ಒಂಚೂರು ಕಮ್ಮಿ ಯಾನು ಅಂಚ ಅಪ್ಪಗೇನು ಒರೊರ ನೈಟ್ ಮತ್ತೇನು ಪಾತೆರ್ವೆ ಪಂಡ ತಾತನ ಸುದ್ದಿ ಪೂರ ಜಾಸ್ತಿ ದೆಪ್ಪುನ ಅವು ಎಂಕ್ ಇಷ್ಟ ಆಪುಜಿ ಅದಕ್ಕೋಸ್ಕರ ಏನು ಬೈಯಾಗ ತುರೆದ ಬಿತ್ತದ ಒಂಜಿ ರೆಸಿಪಿ ತೊಟ್ಟು ತಿಕ್ಕಪೆ ರೆಸಿಪಿ ದಾಲತ್ ಒಂಜಿ ಇತ್ತೆ ಒಂಜಿ ಕಾಯ್ತತ್ತು ತಿನ್ಪ್ಲೇಕ ಪಂಡ ನಮ್ಮ ಸಾಂತನಿ ಮತ ತಿನ್ಪತ ಅಂಚನೆ ಪಂಡ ಐತೆ ಬಿತ್ತು ಮತ ಸುಟ್ಟು ಮತ ಪಾಡ್ದು ತಿನ್ಪತ ಅಂಚನೆ ಇಂದುಲ ಏನು ತೋಜ್ಪವನಿಗೆ ಕೆಲವುದಕ್ಲೇಗೊಂದು ಮತ್ತೆ ಗೊತ್ತಿಪ್ಪು ಕೆಲವುದಕ್ಲೆ ಗೊತ್ತಿಪ್ಪಂದಾಗ್ಲು ತೂತು ಇಲ್ಲಲ್ಲೋರ ಟ್ರೈ ಮಲ್ಪ್ಲೆ ಅಂಚ ಆ ಒಂಜಿ ವಿಡಿಯೋ ಪಾಡ್ದು ಇನ್ನು ಬೈಯಾಗ ಮಲ್ಪುನೇನು ಅಂಚ ಆ ಒಂಜಿ ವಿಡಿಯೋ ಪಾಡ್ದು ಏನು ಇಂದಿತ್ತ ವಿಡಿಯೋನ ಮುಗಿಪುಡುಂದುಲ್ಲೆ ಇತ್ತೊಂಚೂರು ಬೇಲೆ ಉಂಡು ಕನಕದವೆ ಮೊರನಿ ಕನಕ ಮಲ್ತೊಯ್ತಾತ ಅವೇ ಬೇಲೆ ಉಂಡು ಇನ್ನು ಪಿರ ಲಾಗ್ ಮನ್ಪೆರೆ ಇಂಕ ಸ್ಟೇಜ್ ಪಂಡ ತೂಪುನಕ್ಲೆಗ್ಲ ಬೋರು ಅಂಚ ಅದು ಇನ್ನು ಅಪ್ಲೋಡ್ ಮನ್ಪುಜಿ ಅಂಚ ನನ್ನ ಬೈಯಾಗ ತಿಕ್ವೆ ಓಕೆ ಬೈ ಕೈಸ್ ಏನಿತ್ತೆ ತುರ ಕಜ್ಮನ್ ಪೆರ ಬಿದ್ದಾಡ್ದೆ ತುರ ಕಜ್ಮನ್ಪುನ ಮಾತೆರೆಗ್ಲ ಗೊತ್ತಿಪ್ಪುಂಡು ಅಂಡ ತುರೆದ ಬಿತ್ತಿನ ಕಾಯಿ ಪೆರತ ಅವು ಮಾತೆರೆಗ್ಲ ಗೊತ್ತಿಪ್ಪಂದೆನ್ವೆ ಒಂಜಿ ತುರೆಗೊಂತು ದಿದ್ದೆ ಅಂಚ ನನ್ನ ಕಜ್ ಮನ್ಪೊಡಾತಿ ಅಂಚ ಅಂದೇನು ಫುಲ್ ಮಲ್ತು ನಂದು
ರಡ್ಡು ದಿನ ಬತ್ತು ನಾನು ತಿನ್ಪಿದ್ರು ಒಂಜಿ ಗಜ್ಪು ಒಂಜೇ ದಿನಕ್ಕೆ ಬರೋಡು ಅಂಚ ಎಂಕಲ್ಲ ದಿನ ಅರ್ಧ ಕಟ್ ಮಂತದ್ದು ಅರ್ಧ ಒಂದೆ ಇನಿ ಕಟ್ ಮಂತದ ಅರ್ಧ ಎಲ್ಲೆ ಕಟ್ ಮಾಡ್ನ ಚೆಂದ ಸುರುಗು ತೆಕ್ಕೊಂಡತಿ ಕೈಸೆಂಕ ಅರ್ಧ ತೊರೆಟ್ಟು ಈತು ಬಿತ್ತು ತಿಕ್ಕೊಂಡು ಚೆಂದ ಅಂತ ತೊಚ್ಪಾಗಿತ್ತೆ ಒಂಜಿ ಮಡಂದ ಗಡ್ಡಿ ತೆತ್ತೊಂದೆ ನೆಕ್ ಈ ಬಿತ್ತು ನಿಂಚ ಸುರಿಯೋಡು ಒಂಜಿ എനിക്ക് എൻ്റെ ഇടത്തണ്ട ഇട്ട് ഗ്യാസ് ഇടിഞ്ച സൂപ്പ് പത്തണുണ്ട് ಗೈಸ್ ಅಂತಲೇ ರೆಡಿയാണ് ನಾನು ಗ್ಯಾಸ್ ಇಟ್ಟು ಮಂತಿನ ಗ್ಯಾಸ್ ಇನ್ನು ಕಾಯ್ತೆ ಒಂದಕ್ಕೆ ಉಪ್ಪು ಇತ್ತನ ಮುಂಚಿದ ಪೊಡಿ ಬಾಡ್ತಿ ನೋಡಿ ಏನಂಚ ತಿನ್ನೋಲ್ಲ ಸೂಪರ್ ಹಾಕೊಂಡು ಹಾಂ ಸೋಕಾಕೊಂಡು ಕತ್ತಲಂಡು ಈ ಒಂದು ಎಲ್ಲ ವಿಡಿಯೋ ಇಷ್ಟ ಆಗಿತ್ತಲ್ಲ ಒಂದು ಲೈಕ್ ಮಾಡ್ಬಿಡಿ ಅದನ್ನೇ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ಯಾನೇನು ಇನ್ನಿತ ಬಕ್ಕಾಗ ಒಟ್ಟುಗಿತ್ತಿನ ವೀಡಿಯೋನು ಎಂಡ್ ಮಾಡ್ತೋಂದಿಲ್ಲ ಓಕೆ ಟೇಕ್ ಕೇರ್ ಬಾಯ್